ಹಾಯ್ ಹಲೋ ನಮಸ್ಕಾರ. ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಮಾತ್ರಗಳು ವೆಲ್ಕಮ್. ಇನಿ ಅನ್ನಿಕ್ಲಿಗೆ ಒಂಜಿ ಹಾರರ್ ಸ್ಟೋರಿನ ಪನ್ಪೆ. ಈ ಕತೆ ಇಂಕ್ ಇಂಟರ್ನೆಟ್ ತಿಕ್ಕಿನಿ ಒಂದೊಂಜಿ ಇಮ್ಯಾಜಿನರಿ ಸ್ಟೋರಿ ಅಂತೂ ಅತ್ತು ನಿಕ್ಲಿಗೆ ಗೊತ್ತಿತ್ತಿಲ್ಲಕ್ಕ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ ಅನ್ನ ನಿಜ ಆತಿನ ಭೂತದ ಕತೆನೇ ಜಾಸ್ತಿ ಪಾಡೋನು. ಸೊ ವಿಡಿಯೋ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು, ಒಲ್ಪಲ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟತೂಲೆ. ಈ ಕತೆ ಆತಿನಿ ರಾಜೇಶ್ನ ಲೈಫ್ಡ್. ಮುಲ್ಪ ರಾಜೇಶ್ ಯಾನ್ ಕತೆಗೋಸ್ಕರ ಚೇಂಜ್ ಮಲ್ತಿನಂಚಿನ ಒಂಜಿ ಪುದರ್. ಸೊ ಕನ್ಫ್ಯೂಸ್ ಆವಜ್ಜಿ. ರಾಜೇಶ್ವರಿ ಕಾಲೇಜ್ ಸ್ಟೂಡೆಂಟ್. ఆయన ಇಲ್ಲಾಡು ಆಯೆ ఆయన ಅಮ್ಮ 2 ಜನ ಮಾತ್ರ ಎತ್ತೀನಿ. ಈ ರಾಜೇಶ್ಗೆ ಪೊಪ್ಪ ಇಜ್ಜಾಂಡ್. ರಾಜೇಶ್ ಎಲ್ಲಿಯಾರ್ದು ఆయన ಅಮ್ಮನೊಟ್ಟಿಗೆ ಬೆಳೇನಿ. ಅಂಚ ಅದಾಯಿಗೆ ಫ್ರೆಂಡ್ಸ್ ಪುರ ಕಮ್ಮಿ. ಓಡೆಪ್ಪೋಂಡಲ್ಲ ఆయన ಅಮ್ಮನೊಟ್ಟಿಗೆ ಪೋಪುನು, ಅಮ್ಮನೊಟ್ಟಿಗೆ ಬರ್ಪುನು. ಒಂಜಿ ದಿನ ರಾಜೇಶ್ ಬೊಕ್ಕ ರಾಜೇಶ್ನ ಅಮ್ಮ ఆయన ಅಜ್ಜಿಲ್ಲಗ್ ಪಂಡ ರಾಜೇಶ್ನ ಅಮ್ಮನ ಇಲ್ಲಗ್ ಒಂಜಿ ಫಂಕ್ಷನ್ಗೆ ಒಂದು ಪೋಪೇರು. ರಾಜೇಶ್ನ ಕಾಲೇಜಿಗೆ ರಜೆ ಎತ್ತಿನೇಟ್ ರಾಜೇಶ್ಲ ಅಮ್ಮನೊಟ್ಟಿಗೆ ಮೂಜಿ ದಿನತ್ತ ఆయన ಡ್ರೆಸ್ಸನ್ನು ಪ್ಯಾಕ್ ಮಲ್ತದ್ದು ಅಜ್ಜಿಲ್ಲಗ್ ಪೋಪೆ. ఆయన ಅಜ್ಜಿಲ್ ಒಂಜಿ ಹಳ್ಳಿಡ್ ಇತ್ತಿನೇಟ ಹತ್ರ ಸುತ್ತ ಗುಡ್ಡೆ ಕಾಡು. ಆ ಕಾಡ್ದ ನಡುಟು ಒಂಜಿ ಇಲ್ಲು. ಕೈತಾಳ್ಡು ಒವ್ವೇ ಇಲ್ಲುಲ ಇಜ್ಜಾಂಡ್. ಅಡಿಗೆ ಬಸ್ ಆವಡ್ ಗಾಡಿ ಆವಡ್ ಪೋಪುಜಿ. ಓಡೆ ಪೋವಡಾಂಡಲ ಗುಡ್ಡೆಡೆ ನಡತೊಂದು ಪೋಡಿತನು. ರಾಜೇಶ್ಗೆ ಅಜ್ಜಿಲ್ಲಗ್ ಪೋಯರ್ನೆ ಒಂಜಿ ಖುಷಿ. ದೆಪ್ಪಂಡ ಸಿಟಿಟಿತ್ತಿನ ಆಯ್ಗ ಹಳ್ಳಿದ ಆಚಾರ ವಿಚಾರ ತೆರೆಯೋ ನೇರ ಮಸ್ತ್ ಇಷ್ಟ. ಅಜ್ಜಿಲ್ಲದ ಫಂಕ್ಷನ್ ಪೂರ ಮುಗಿದಾಯ್ ಬೊಕ್ಕ ರಾಜೇಶ್ ಬೊಕ್ಕ ఆయన ಅಮ್ಮ ಕುಂಟರ್ದೇರೆ ಇಲ್ಲಾರ್ದು ಚೂರು ದೂರ ಎತ್ತಿನ ಗುವೆಲ್ದ ಕೈತಲ್ ಪೋಪೇರು. ಅಮ್ಮ ಅಲ್ಪೆತ್ತಿನ ಕಲ್ಲಡು ಕುಂಟರ್ದೊಂದಿತ್ತಂಡ ರಾಜೇಶ್ ಮಾತ್ರ ಅಲ್ಪನೆ ಕುಲೊಂದು ಅಮ್ಮಡ ಪಾತರೊಂದುಪ್ಪೆ. ಚೂರು ಪೊರ್ತಾನಗನೆ ರಾಜೇಶ್ ಕೊಂಜಿ ಪೊಣ್ಣು ಬುಲಿಪುನ ಸ್ವರಕೇನೋಣ್. ಸುತ್ತ ದೂಪೆ ಏರ್ಲೆಜ್ಜಾಂಡ್. ಅವು ಶಬ್ದ ಗುವೆಲ್ದ ಕೈತಳ್ಳೆಕೇನಿಲ್ಲ ಕಾಪುಂಡಾಯಗ. ಬೊಕ್ಕಲ ಎನ್ನ ಭ್ರಮೆ ಅಂದು ಅವೇನು ಬಿಡುಪೆ. ಚೂರು ಪೊರ್ತಾನಗ ಕೂಡ ಅವೇ ಸ್ವರ ఆయన ಮಸ್ತ್ ಕೈತಳ್ಳೆಕೇನೋಣ್. ಹೊರ ಅಲ್ಕದ ಬೂರ್ವೆ. ಈ ಸಲ ಶಬ್ದ ಆಯಗ ಮಾತ್ರ ಅತ್ತು ఆయన ಅಮ್ಮಗ್ಲಕೇನೋಣ್. 2 ಜನಲ ಮಸ್ತ್ ಪೋಡಿವೇರು. ಒಂಜಿ ಪೊಣ್ಣು ಮಸ್ತ್ ಬೇನೆಡು ಅರಬೈದು ಬುಲಿಪುನ ರೀತಿಡು ಅಕ್ಲಿಗೆ ಏನೋಂಡವು ಸ್ವರ. ಐತ ಒಟ್ಟೊಟ್ಟಿಗೆನೆ ಅಕ್ಲಿಗೆ ಒಂಜಿ ಪುರುಬಾಲೆ ಬುಲಿಪುನ ಸ್ವರಲಕ್ಕೇನೋಣ್. ಆ ಶಬ್ದ ಜೋರ್ ಕೇನೇರ ಶುರು ಆಯ್ಲಕ್ಕನೆ ರಾಜೇಶ್ ಬೊಕ್ಕ ఆయన ಅಮ್ಮ ಕುಂಟುನ್ ಮಾತ ಪತ್ತೊಂದು ಇಲ್ಲಗ್ ಬಲಿಪೇರು. ಗುವೆಲಿರ್ದು ಚೂರು ದೂರ ಪೋಯ್ಲಕ್ಕನೆ ಬುಲಿಪುನ ಶಬ್ದ ಸ್ಟಾಪ್ ಆದಿತ್ತನು. ಪೋಡಿದು ಇಲ್ಲಗ್ ಬತ್ತಿನ ರಾಜೇಶ್ ಬೊಕ್ಕ ఆయన ಅಮ್ಮ ఆయన ಮಾತ ವಿಷಯನ ಅಜ್ಜಿಡ ಬನ್ಪೇರು. ಅಪ್ಪಗ ಅಜ್ಜಿ ಒಂಜಿ ಅಲ್ಕದ ಬೂರು ನಂಚಿನ ವಿಷಯ ಪನ್ಪಾಲ್. ಅವೇನು ಕೇಂದು ರಾಜೇಶ್ ನನ್ನ ಏಪಗ್ಲ ಗುವೆಲ್ ದಂಚಿ ಪೋವೆ. ಅಜ್ಜಿ ಅಕ್ಲಿಗೆ ಇಂಚ ಪನ್ಪಾಲ್. ಮುಲ್ಪನೆ ಕೈತಾಳ್ಡು ಒಂಜಿ ಇಲ್ಲುಂಡು. ಆ ಇಲ್ಲಡು ಒರ್ತಿ 15 ವರ್ಷದ ಪೊಣ್ಣು ಇತ್ತಾಲ್. ಆಲೊಂಜಿ ಆಣನ್ ಮಸ್ತ್ ಲವ್ ಮಲ್ತೊಂದಿತ್ತಾಲ್. ಆ ಆಣು ಅಲ್ಲೇನು ಮದ್ಮ್ಯಾಪೆ ಅಂದು ನಂಬಿಕೆ ಕೊರ್ದು ಅಲ್ಲಿಗೆ ಮೋಸ ಮಲ್ತದು ಬೇತೆ ಒಂಜಿ ಪೊಣ್ಣನ್ನು ಮದಿಮ್ಯಾಪೆ. ಐಡ್ದು ಈ ಮದ್ಮ್ಯಾವಂದಿನ ಪೊಣ್ಣು ಪ್ರೆಗ್ನೆಂಟ್ ಆದು ಒಂಜಿ ಪೊಣ್ಣು ಬಾಲೆಯನ್ನು ಬೆದ್ವಾಲ್. ಅಲ್ಲ ಇಲ್ಲದಕ್ಕಲು ಅಲ್ಲಿಗೆ ಮಸ್ತ್ ಹಾಕದು ಇಲ್ಲದ ಮರ್ಯಾದೆ ಇದೆತ್ತ ಬಂದು ಇಲ್ಲಾರ್ದು ಪಿದೈ ಪಾಡುವರು. ಪೂರರ್ಲ ಅಲ್ಲಿಗೆ ಚುಚಿದ್ ಪಾತೇರು. ಇಂಚಿನ ಮಾತ ಹಳ್ಳಿದ ಜನಕ್ಲನ ಪಾತ್ರ ಅಲ್ಲಿಗೆ ಕೇನರ ಒಂದೆ ಅಲ್ಲಿ ಬಾಲೆದೊಟ್ಟಿಗೆನೆ ಆ ಗುವೆಲ್ಗಲಾಗಿದ ಆತ್ಮಹತ್ಯೆ ಮಲ್ತೊನ್ವಲ್. ಅಲ್ಲಿ ಸೈತಿ ಬೊಕ್ಕ ಆ ಗುವೆಲ್ದಲ್ಪ ಸುಮಾರು ಜನಕ್ಕೆ ಇಂಚಿನ ಘಟನೆ ಆತನು. ಅಂಗಿಡೀ ನೆತ್ತೆರಡುತ್ತಿನ ಅಲ್ಲೇನು ಕೈಟ್ ಬಾಲೆನ್ ಪತ್ತೊಂದಿಲ್ಲಕ ಮಸ್ತ್ ಜನ ತೂತೇರು. ಇಂಚ ಪೂರ ಸಮಸ್ಯೆ ಆಯ್ನೆಟ್ ಆ ಗುವೆಲ್ದಂಚಿ ಏರ್ಲ ಪೋಪುಜೇರು. ನಿಕ್ಕುಲ್ದಾಯ ಪೋಯಿನಿ ಇಂದು ಅಜ್ಜಿ ನೆರ್ಪಾಲ್. ಈ ಘಟನೆ ಬೊಕ್ಕ ರಾಜೇಶ್ ನನ್ನ ಏಪಗ್ಲ ಅಜ್ಜಿ ಇಲ್ಲಗೆ ಪೋವೆ. ಈ ಕತೆ ನಿಕ್ಲಿಗೆ ಎಂಚಾಂಡ್ ಕಮೆಂಟ್ ಮನ್ಪುಲೆ. ಚಾನಲ್ಗೆ ಹೊಸ ಜನ ಆದಿತ್ತನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಯಾನ್ ಬರ್ಪೆ ನೆಕ್ಸ್ಟ್ ನನಂಜಿ ಇಂಟ್ರೆಸ್ಟಿಂಗ್ ಭೂತದ ಕತೆ ಪನ್ಯರೆ ಸೊಲ್ಮೇಲು.